ಪ್ರತೀಕ್ಷಾ ಇಂದ ಅವ ಅವೇ ಅವು ಒಂಜೆ ಒಂಜೆ ಎಂದು ಅವು ಅವೇ ಇಂತ ಜನ ಏ ಜಪಡ ವಚನ ನರಕ ಅಂಜೆ ಬರ್ತೀರಾ ರಾಚಿಕ ಇದಕ್ಕೆ ಅನ್ನೋದಿಲ್ಲ ಸೂಕ್ತ ಜನ ಹಾಯ್ ಮೊನ್ನೆ ಯೂಟ್ಯೂಬ್ ದಪ್ಪದಾರು ಆದ್ಯ ఏదైనా ఫోటో షూట్ పోందుల్ల సంగ పెట్టు భలే పోయి భలే అక్కడ అంచేనే తుత్తావేరు ಅಲ್ಲ ರಡ್ಡ ಅಜ್ಜಿನ ಹಾಕ್ಲುಲ್ಲೇರಿಗೆ ಅಲ್ಲಿಗೆ ಎಂಚಲ ವೀಡಿಯೋ ಅಂತ ಒಂಜಿ ಅಜ್ಜಿನ ಹೆಂಕೋರು ಒಂಜಿ ಅಜ್ಜಿ ರಡ್ಡು ಬರ್ಚಿ ಹೆಂಗೆ ಅಂತ ಉಪ್ಪೆ ಸೋಕುಡು ಫೋಟೋ ಶೂಟ್ದ ವೀಡಿಯೋ ಹೆಂಗದಲ್ಲ ಸೋಕು ತೋಜ್ಜಾವು ಹೆಂಗ ಅವೇಡ ಫೋಟೋ ಶೂಟ್ದ ಒಂಚೂರು ಒಂಜಿ ರಡ್ಡು ಬಟ್ಟ ತೆತ್ತ ಅಲ್ಪಿದ್ದಾಡ್ನೆ ಪೂರ ಒಕ್ಕ ಫೋಟೋ ತೆಪ್ಪುನಾತ ಆತೊಂಜಿ ಅವೊಂಜಿದಲ್ಲ ಗಮ್ಮತ್ತು ಹಾಪುಜಿ ಅಂಚ ಒಂಜಿ ರಡ್ಡು ಫೋಟೋ ತೆತ್ತ ಇಲ್ಲದ ಅಲ್ಪ ಪಿದ್ದಾಡ್ನಾಗ ತೆತ್ತೆ ಮುಲ್ಪ ತೆತ್ತೆ ಪಾರ್ಲರ್ಗತ್ತ ಫೋಟೋ ಪಾರ್ಲರ್ಗೆ ಫೋಟೋ ಎದುರು ಪಾಡುವೆರತ್ತ ಅಂಚ ಪಾಡ್ರೆಗೆ ಅವು ಅಂಚ ಆಯ್ತು ಪೋಲಿಯ ನಿಂಜತ್ತು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಮಾತಿರೆಗ್ಲ ಆರೋಗ್ಯ ಐಶ್ವರ್ಯ ನೆಮ್ಮದಿ ಕೊರ್ದು ಮಾತೆರೆಲ್ಲ ಕಾಪಾಡೊಂದು ಅದೇ ವೆಡ್ಡ ನಮಕೇನ್ಗ ಅಂಚೆನೆ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಬಾಯ್ ಫ್ರೆಂಡ್ಸ್.